ತುಳುವನಾಡ ಮಣ್ಣು ಪಚ್ಚೆ ಪಜಿರಿದ ಸೀಮೆಡು ಗ್ರಾಮದೊಡೆಯೇ ಕಾಂತಾವರ ಶ್ರೀ ಕಾಂತೇಶ್ವರಗ ತರೆತಗ್ಗ ಒಂದು ಕೈತಳ್ಳೆ ಉಪ್ಪುನ ಪುಂಡರಿಕ ಮಹಾವಿಷ್ಣು ಕೆಪ್ಲಾಚೆ ಮಹಾಮೈನ ಅನುವು ಪಡೆ ಒಂದು ಜಾಗೆಡೆ ನೆಲೆಯಾತಿನ ನಾಗದೇವಿರು ಅಂಚೆನೆ ಸಮಸ್ತ ಪರಿವಾರ ಶಕ್ತಿಲೇನು ಮನಸಾರೆ ನೆನೆತುಂದು ಆದಿ ಜಾಗೆ ಅಡ್ಕಮರದಾಯಿ ಪುಣ್ಯಕ್ಷೇತ್ರಡು ತನ್ನ ಕಲೆ ಕಾರ್ನಿಕೊನು ತೋಜಾದು ಭಕ್ತೆರೆ ಬೇನೇನು ಮಾಜಾದು ಇಂಬು ಕೊಡ್ದು ಕಾತೊಂದು ಬರ್ಪುನ ನಮ್ಮ ನಂಬಿದ್ದೈವ ಸ್ವಾಮಿ ಬೆಲಟಜ್ಜನ ಪಾದುಗೋ ಅಡ್ಡ ಬುರೊಂದು ಇರೆ ಭಕ್ತೆರೆ ಎಂಕುಲು ಇರೆಗಾದು ಸಂದೈತ ಮಲ್ತಿನ ಅಡ್ಕಮರದ ಬೆಲಟಜ್ಜೆ ಪನ್ಪಿ ಈ ಪದ ಪುರ್ಪದ ಸಾಲನು ಇರೆ ಮಟ್ಟೆಲಿಗೆ ಪಾಡೊಂದುಲ್ಲ.